ಒಂಜನೇ ಅಧ್ಯಾಯದ 7 ಎನ್ಮ ಬೊಕ್ಕ 9ನೇ ಶ್ಲೋಕ. ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾನ್ನಿಬೋಧ ದ್ವಿಜೋತ್ತಮ ನಾಯಕ ಮಮ ಸೈನ್ಯಸ್ಯ ಸಂಜ್ಞಾರ್ಥಂ ತಾನ್ ಬ್ರವೀಮಿ ತೇ. ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಿತಿಂಜಯ ಅಶ್ವತ್ಥಾಮ ವಿಕರ್ಣಶ್ಚ ಸೌಮದತ್ತಿಸ್ಥಿತೈವ ಚ ಅನ್ಯೇ ಚ ಬಹವಃ ಶೂರ ಮದರ್ಥೇ ತ್ಯಕ್ತಜೀವಿತಾ ನಾನಾಶಸ್ತ್ರಪ್ರಹರಣಃ ಸರ್ವೇ ಯುದ್ಧವಿಶಾರದಾಃ. ದುರ್ಯೋಧನೆ ಶತ್ರುಪಕ್ಷದ ಸೈನ್ಯದ ಶೂರರನ ಪುದರನ್ನು ದ್ರೋಣನಿಗೆ ಪನ್ನೆರಡು ಬುಕ್ಕ ತನ್ನ ಸೈನ್ಯ ಬಲದ ಶೂರರಿನ ಪುದರನ ದೆಪ್ಪೆ ಎಂಚ ಪಂಡ ನಮ್ಮ ಸೈನ್ಯನ ನಡಪಾಯರೆ ವಿಶೇಷ ಅರ್ಹತೆ ಇಪ್ಪುನ ಸೇನಾಪತಿ ನಕ್ಲನ ಪುದರನ ಪನಿಯರೆ ಬಯಕುವೆ ಅಂದು ದ್ವಿಜೋತ್ತಮ ಎರಡ ಪನ್ಪೆ. ದ್ವಿಜೋತ್ತಮ ಪಂಡ ಬ್ರಾಹ್ಮಣ ಶ್ರೇಷ್ಠರಾಯನಂಚಿನ ಗುರು ದ್ರೋಣಾಚಾರ್ಯರು. ಮಮ ಸೈನ್ಯಸ್ಯ ಸಂಜ್ಞಾರ್ಥಂ ಪಂಡ ಎನ್ನ ಸೈನ್ಯದ ತಿಳುವಳಿಕೆಗೋಸ್ಕರ ಪನೊಂದುಲ್ಲ ಎಂದು ಪನ್ಪೆ. ಏರೇರು ಪಂಡ ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ. ಭವಾನ್ ಪಂಡ ಈರು ಪಿತಾಮಹ ಭೀಷ್ಮರು, ಕರ್ಣ ಕೃಪ ಅಶ್ವತ್ಥಾಮ ವಿಕರ್ಣ, ಸೌಮದತ್ತಿ ಪಂಡ ಸೋಮದತ್ತ ನಮಗೆ ಭೂರಿಶ್ರಮ. ಮಕ್ಕಳು ಮಾತಾ ವಿಜಯಶಾಲಿಲೇ ಉಲ್ಲೇರೆಂದು ಪನ್ಪೆ. ಅಂಚನೆ ದುಂಬರಿದು ಎಂಕೋಸ್ಕರ ಪ್ರಾಣ ಕೊರಿಯರ ಸಿದ್ಧವಾದ ಮಾತಾ ವೀರಶೂರ್ಯರು ಅಸ್ತ್ರಶಸ್ತ್ರನ ಪತೊಂದು ಉಂತುದೆರು ಎಂದು ಪನ್ಪೆ. ಅವತ್ತಂದೆ ಮಾತೆರ್ಲ ಯುದ್ಧ ವಿಜ್ಞಾನದ ಅನುಭವ ಪಡೆಯ ನಕಲು ಅಂದ್ಲ ಪನ್ಪೆ. ಯುದ್ಧಡು ಸೋತಿ ನಕಲಿ ಏರ್ಲ ಇಜ್ಜೇರು ಮೂಲು ಮಾತೆರ್ಲ ಯುದ್ಧ ವಿಶಾರದೆರು ಎಂದು ದ್ರೋಣರಿಡ ಪನ್ಪೆಗೆ. ಮೂಲು ಗರ್ವಡು ತನ್ನ ಧೈರ್ಯಗೋಸ್ಕರ ಆಯಿ ಪನೊಂದುಲ್ಲೆ. ಯುದ್ಧ ಗೆಂದೊಡಾಂಡ ರಡ್ಡು ಸೈನ್ಯದ ಬಗ್ಗೆಲ್ಲ ಗೊತ್ತುಪ್ಪೊಡು. ಇಜ್ಜಿಂಡ ಯುದ್ಧ ಗೆಂದನು ಕಷ್ಟ. ಅಂಚ ಎಂಕೋಸ್ಕರ ನಿಖುಲು ಮಾತಾ ಉಪ್ಪುನಗ ಎಂಕದಾಯ ಪೋಡಿಗೆ ಎಂದು ತನ್ನ ಧೈರ್ಯಗೋಸ್ಕರ ಗುರು ದ್ರೋಣಾಚಾರ್ಯರ ತನ್ನ ಸೈನ್ಯದ ಶಕ್ತಿದ ಬಗ್ಗೆ ದುರ್ಯೋಧನೆ ಪನ್ಪೆಗೆ.